ಅಧ್ಯಯನದ ಪ್ರಕಾರ ಒಂಜಿ ನರಮಾನ್ಯಗ್ ಈ ಭೂಮಿದ ಮಿತ್ತ್ ಉಪ್ಪುನಂಚಿನ ಆಯುಷ್ಯ ಪಂಡ ಆಯನೊಂಜಿ ಲೈಫ್ ಸ್ಪ್ಯಾನ್ ಏತ್ ಪಂಡ ಅಂದಾಜಿಗ್ 73 ವರ್ಷ. ಐಟೊಂಜಿ ಎಜುಕೇಶನ್ ಡಿಗ್ರಿಂದಾನಗ 21-22 ವರ್ಷ ಮುಗಿಯುಂಡ. ನನಗೊಂಜಿ ಕೆಲ್ಸಗ್ ಪೋಡು, ಮದುಮೆ, ಜೋಕುಲು ಪುರಾನಗ 30 ವರ್ಷ ಇಂಚಲ ಮುಗಿದು ಪೋಪುಂಡು. ಅರ್ಧ ವರ್ಷ ಎಂಚಲ ಆಂಡ್ ನನ ಇಪ್ಪುನಂಚಿನ ಅರ್ಧ ವರ್ಷ ಮಸ್ತ್ ಜನ ದಾದ ಮಲ್ಪೇರುಂದು ಪನ್ನಗ ಈ ಕಾಸು ಮಲ್ಪುನ ಆಸ್ತಿ ಮಲ್ಪುನ. ಸರಿ, ಕಾಸು ಬೋಡು, ಕಾಸು ಮಾತೆರೆಗ್ಲ ಇಂಪಾರ್ಟೆಂಟ್ ಆಂಡ ತಮ್ಮ ಆರೋಗ್ಯದ ಕಾಳಜಿನೇ ಮಲ್ಪಂದೆ ಕಾಸು ಮಲ್ಪರೆ ಪೋಪಿನ ಒಂಜಿ ಜೀವನಗ ಅರ್ಥ ಇಜ್ಜಿಂದ ಆಪುಂಡು. ಅದೇ ಕಾಸುಗೋಸ್ಕರ ನಮ್ಮ ಸಂತೋಷನ ನಮ್ಮ ಬಲಿ ಕೊರ್ಪುನ ಏತು ಸರಿ. ಅದೇ ಆಯ್ನಾತ್ ಜೀವನಡು ತೃಪ್ತಿ ಆದಿತ್ತಂಡ ಅಟ್ಲೀಸ್ಟ್ ಇಪ್ಪುನಾತ್ ಅರ್ಧ ವರ್ಷನೇ ಆವಡ್ ಅವೇನೊಂಜಿ ಸಂತೋಷಡು ತೃಪ್ತಿಕರವಾದ ಇತ್ತಂಡ ಒಂಜಿ ಅಟ್ಲೀಸ್ಟ್ ನಮ್ಮ ಲಾಸ್ಟ್ ಮುಟ್ಟ ಒಂಜಿ ಎಡ್ಡೆಡ್ ಇತ್ತ ಒಂಜಿ ನೆಮ್ಮದಿದ ಜೀವನ ನಮಕ್ ಇತ್ತುಂಡು ಪನ್ಪುನಂಜಿ ನಮಕೊಂಜ ಭಾವನೆ ಏಪಲ ಇಪ್ಪು. ಏತೋ ಜನ ದಾದ ಮಲ್ತಿದ್ ಪಂಡ ತನ್ನ ಆರೋಗ್ಯದ ಕಾಳಜಿನೇ ಇಜ್ಜಂದೆ ಕಾಸ್ತ ಬಗೆನ್ ಯೋಚನೆ ಮಲ್ತೊಂದು ಇಪ್ಪುವೆರು. ನಮಕ್ ಏತ್ ಬೇಲೆ ಮಲ್ತಂಡಲ ನಮ್ಮ ಮಲ್ತಿನ ಕಾಸು ಪೂರ ನಮ್ಮ ಆರೋಗ್ಯವೇ ಖರ್ಚಿ ಆವೊಂದುಂಡು ಪನ್ನಗ ನಮ್ಮನೆ ಯೋಚನೆ ಮಲ್ಪೊಡು ಆಪುಂಡು ದಾದ ಪನ್ಪರ್.